ಪೂರಕ್ಲೆಲ ಸೊಲ್ಮೆಲು. ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ್ಮ ಕೋರಿದ ಒಂಜಿ ಗಸಿ ಮಲ್ಪುಗ ಮಸ್ತ್ ಶೋಕ್ ಆಪುಂಡು. ಇಂಚ ಕೋರಿದ ಗಸಿ ಮಲ್ತುಂಡ ಕಡೆ ಮುಟ ನಿಗುಲು ಸ್ಕಿಪ್ ಮಲ್ಪಂದೆ ತೂಲೆ. ಐಕ್ ಮುಲ್ಪ ಒಂಜಿ ತವಾಗ್ಯಾನ್ ಕೆಂಪು ಮುಂಚಿ ದೆತೊಂದೆ, ಕುಮಟೆ ಮುಂಚಿ ಒಂಜಿ 20 25 ಕೆಂಪು ಮುಂಚಿ ಉಂಡು. ಒಂದು 1.5 ಕೆಜಿ ಕೋರಿಗ್, ಬಾಯ್ಲರ್ ಕೋರಿಗ್ ಒಂದು ಮಸಾಲ. ಐಕ್ ಚೂರು ತಾರದೆಣ್ಣೆ ಪಾಡ್ದ್ ಒಂಜಿ ಚಮಚದಾತ್ ಶೋಕು ಉಂದೆನ್ ಪೊತ್ಪೊಡು. ಕರ್ಂಚರೆ ಬುಡ್ರೆ ಬಲ್ಲಿ ಮುಂಚಿನ, ಅಂಚಾದ್ ನಿಕುಲು ಗ್ಯಾಸನ್ ಮೆಲ್ಲ ದೀದ್ ಪೊತ್ಪೊಡು. ತುಲೆ ಉಂದು ಶೋಕು ಕಾಯಿಂಡ್ ಮುಂಚಿ. ಉಂದೆನ್ ಒಂಜಿ ಪ್ಲೇಟ್ಗ್ ದೆತ್ತೀಕ, ಉಂದು ಚಪ್ಪೆ ಆವೊಡು. ಅವೇ ಪ್ಯಾನ್ಗ್ ಯಾನ್ ಕುಡ ಒಂಚೂರು ಎಣ್ಣೆ ಪಾಡೊನ್ವೆ, ಜಾಸ್ತಿ ಬೊಡ್ಚಿ ಚೂರು. ಐಕ್ ಕಾಲ್ ಚಮಚದಾತ್ ಎಡ್ಡೆ ಮುಂಚಿ, 3 ತುಂಡು ಚಕ್ಕೆ, ಒಂಜಿ ಏಲಕ್ಕಿ, ಒಂಜಿ 3 ತುಂಡು ಲವಂಗ, ಅರ್ಧ ಚಮಚ ಮೆಂತೆ, ಉಂದು ಈತ್ ಪಾಡೊಡು. ಅವೆಡ್ ಬೊಕ್ಕ ಚೂರು ಬೇವಿರ ಪಾಡ್ದು ಒಂದೊಂದು ಚೂರು ನಮ್ಮ ಪೊತ್ಪುಗ. ಒಂತೆ ಪೊತ್ತುದು ಆಕಿನ ನಮ್ಮ 1.5 ಚಮಚದಾತ್ ಜೀರಿಗೆ, ಮಲ್ಲ ಚಮಚೋಡು 1.5 ಚಮಚ ಜೀರಿಗೆನ ಪಾಡ್ದು ಚೂರು ಪೊತ್ಪುಗ. ಒಂದು ಜೀರಿಗೆಲ ಚೂರು ಪೊತ್ತುದು ಆಕಿನ ನಮ್ಮ ಒಂಜಿ 5 ಚಮಚದಾತ್ ಕೊತ್ತಂಬರಿ ಪಾಡೊಡು. ಕೊತ್ತಂಬರಿ ಉಂದೆಲ್ಲ ಪಾಡ್ದು ನಮ್ಮ ಶೋಕು ಬೆರವೊಡು. ಉಂದೆಲ್ಲ ನಮ್ಮ ಒಂಜಿ ಮೆಲ್ಲದೀತೆ ಗ್ಯಾಸನ್ನು ಶೋಕು ಘಮ ಬನ್ನೇಟ ಪೊತ್ಪೊಡು. ತುಲೆ ಇತ್ತೆ ಒಂದು ಶೋಕು ಆಂಡು ಪೊತ್ತುದಾಂಡು ಉಂದೆನ್ ಅವೇ ಮುಂಚಿ ದೊಟ್ಟು ಯಾನ್ ಪಾಡೊನ್ವೆ. ತುಲೆ ಐಕೆ ಪಾಡ್ಯ. ಇತ್ತೆ ಅವೇ ಪ್ಯಾನ್ಗೆ ಯಾನ್ ಚೂರು ಎಣ್ಣೆ ಪಾಡೊಂದುಲ್ಲೆ, ಒಂಜಿ ಚಮಚದಾತ್. ಒಂಜಿ ಮಲ್ಲ ನೀರುಳ್ಳಿನ ಮೂರ್ದೀತೆ ಅವೆಲ್ಲ ಪಾಡ್ದು ನಮ್ಮ ಚೂರು ಪೊತ್ಪೊಡು. ಉಂದೆಲ್ಲ ಕಂದು ಬಣ್ಣ ಬರೊಡೊಂದಿಜ್ಜಿ, ಚೂರು ಬಣ್ಣ ಮಾಜಿನೆಟ ಪೊತ್ಪೊಡು. ಉಂದುಲ ಆಂಡು ಉಂದೆಲ್ಲ ಅವೇ ಮುಂಚಿ ಸಾಮಾನ್ದೊಟ್ಟು ನಮ್ಮ ನೆಕ್ಕೊಂದಿನ ಬೆರವನ್ಗ. ಬೊಕ ನೆಕ್ಕೊಂಜಿ 10 ಅರಿ ಬೆಳ್ಳುಳ್ಳಿ, 10 12 ಅರಿ ಬೆಳ್ಳುಳ್ಳಿ, ಒಂಜಿ ಎಲ್ಯ ತುಂಡು ಪುಳಿ ಪಾಡ್ಯೆ, ಒಂದು ಅರಪ್ಪಡು. ಆತಟ ನಮ್ಮ ಕೋರಿ ಬೇರದಿಕ. ಐಕ್ ಯಾನ್ ಮುಲ್ಪ ಒಂಜಿ 2 ಚಮಚದಾತ್ ತಾರದೆಣ್ಣೆ ದೆತೊಂಡೆ. ಐಕ್ 2 ಮಲ್ಲ ಮಲ್ಲ ನೀರುಳ್ಳಿನ ಮೂರ್ದು ಪಾಡ್ಯೆ. ಉಂದುಲಾತೆ ನಮಕ್ ಜಾಸ್ತಿ ಫ್ರೈ ಮಲ್ಪುನ ಬೊರ್ಚಿ. ಇತ್ತೆ ಮುಲ್ಪ ಚೂರು ಒಂದು ಬಣ್ಣ ಮಾಜಿಗಿನ ನೀರುಳ್ಳಿದ ಒಂಚೂರು ಬೇವಿರ ಪಾಡೊಂಡೆ. ಅವೆಲ್ಲ ನಮ್ಮ ಶೋಕು ಇಂಚ ಪೊತ್ಪುಗ. ಬೊಕ ಗ್ಯಾಸ್ ಮೆಲ್ಲದಿದ್ದು ನಮ್ಮ ಕೋರಿ ಲುಂಬುದು ಬತ್ತರ್ಕ. ಇಂಚಿಡು ತುಲೆ ಮಂಜಲ್ದ ಪೊಡಿ ಪಾಡ್ದು ನೆನ್ ಶೋಕು ಲುಂಬುದು ಪೂರ ರೆಡಿ ಮಲ್ತೊಂಡೆ 1.5 ಕೆಜಿ ಕೋರಿನ. ಉಂದೆನಿತ್ತೆ ನಮ್ಮ ನೀರುಳ್ಳಿಗೆ ಬೆರವುಗ, ನಮ್ಮ ಪೊತ್ತು ದೀತಿನ ನೀರುಳ್ಳಿ ದೊಟ್ಟು ಬೆರವುಡು ಇಂಚ. ಉಂದೆನ್ ಶೋಕು ನಮ್ಮ ಬೆರವುಗ. ಚೂರು ಮಂಜಲ್ದ ಪೊಡಿ ಪಾಡ್ದು ನಮ್ಮ ಕೋರಿನ ಲುಂಬುಂಡ ಪುರಲ್ ಬರ್ಪುಜಿ ಆತೆ. ಒಂದು ತುಲೆ ನಮ್ಮ ಬೆರದಾಕಿನ ನೆಕ್ಕ್ಯಾನ್ ನಮ್ಮ ಅನುಸಾರ ಉಪ್ಪು ಪಾಡೊನ್ಗ, ನಿಕ್ಲೆಗ್ ನಿಕ್ಲ ಅನುಸಾರ ಉಪ್ಪು ಪಾಡೊನ್ಲೆ. ಬೊಕ ಒಂಜಿ ಮಲ್ಲ ಟೊಮೆಟೊನ ಮೂರ್ದು ಪಾಡ್ಯೆ. ಬೊಕ ಚೂರು ಮಂಜಲ್ದ ಪೊಡಿ, ನಮ್ಮ ಫಸ್ಟ್ಗೆ ಕೋರಿನ ಮಂಜಲ್ದ ಪೊಡಿಟೆ ಲುಂಬುದ, ಅಂಚ ಮುಲ್ಪ ಚೂರು ಮಂಜಲ್ದ ಪೊಡಿ ಪಾಡ್ದು ಒಂದೊಂದು ಶೋಕು ಇಂಚ ನಮ್ಮ ಒಂಜಿ ಸೊತ್ತು ತುಲೆ ಶೋಕು ಬೆರದು ಮುಚ್ಚಲ ಮುಚ್ಚಿದು ಬುಡ್ಕ. ನೀರು ಕೂಟೊಂದು ಆಲ ಬಡಿಸಿ ಮುಚ್ಚಲ ಮುಚ್ಚಿದ್ದು ಮೀಡಿಯಂ ಫ್ಲೇಮ್ ದೀಕ. ಇಂಚಿಡ್ತುಲೆ ನಮ್ಮ ಪೊತುದಿತ್ತಿನ ಸಾಮಾನು ಪೂರ ಚಪ್ಪೆ ಆತಂದು ಉಂದೆ ನಮ್ಮ ಮಿಕ್ಸಿ ಜಾರಿಗೆ ಪಾಡೊನೊಡು. ಅವೇ ಇಡ್ಬಕ್ಕ ನೆಕ್ ಒಂತೆ ನೀರು ಕೂಟುದು ಸಣ್ಣ ಕಡೆವೊಡು. ನಿಕುಲು ನನ್ನಲ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ನಮ್ಮ ತುಳು ಚಾನೆಲ್ಗೆ ಸಪೋರ್ಟ್ ಮಲ್ಪ್ಲೆ. ಇದು ತುಲೆ ಒಂದು ಸಣ್ಣ ಆಂಡು. ಉಂದೆನಿತ್ತೆ ನಮ್ಮ ತುಲೆ ಗ್ಯಾಸ್ ಹಿಡಿತನ ಕೋರಿಲ ಶೋಕು ಕೊದಿ ಬರೋದುಂಡು. ಒಂದು ಬಾಯ್ಲರ್ ಕೋರಿ ಆಯ್ನಡ್ದ ಹತ್ರ ಅವೇ ನೀರು ಬುಡ್ಪುಂಡು, ಅಂಚಾದ ನಿಗುಲು ಸುರುಕು ನೀರು ಪಾಡ್ರೆ ಪೋಡ್ಚಿ. ಇತ್ತೆ ನಮ್ಮ ಕಡೆದೀತಿನ ಮಸಾಲನ್ ಅರೆಪ್ಪುನು ನೆಕ್ಕ ಪಾಡ್ಗ. ಬೊಕ ಅವೇ ಮಿಕ್ಸಿ ಜಾರನ್ ಚೂರು ತೊರಲ್ತದ ನೀರು ಕೂಟಿಯ ಒಂಜಿ ಲೋಟದಾತ್ ನೀರು ಅವೆಲ್ಲ ನಮ್ಮ ಇಂಚ ಶೋಕು ಬೆರವೊಡು. ತುಲೆ ಇಂಚನೆ ನಿಕ್ಲಿಗೆ ಇಷ್ಟ ಆಂಡ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪೂರ ಶೇರ್ ಮಲ್ಪ್ಲೆ, ನಮ್ಮ ತುಳು ಚಾನೆಲ್ಗೆ ಸಪೋರ್ಟ್ ಮಲ್ಪ್ಲೆ. ಬೊಕ ಒಂಜಿ ಲೈಕ್ ಕೊರಿಯರೆ ಮರಪೊರ್ಚಿ. ಇದು ತುಲೆ ಮುಚ್ಚಲ ಮುಚ್ಚಿದು ನಮ್ಮ ಬೇಯರೆ ಬುಡ್ಕ. ಬಾಯ್ಲರ್ ಆಯ್ನದ ಹತ್ರ ಬೇಗ ಬೇಯ್ಪುಂಡೊಂದು. ತುಲೆ ಏತ್ ಶೋಕು ಕೊದಿ ಬರೋದು, ಅಂಚನೆ ಸೈಡ್ ಪೂರ ಎಣ್ಣೆ ಬುಡ್ತುಂಡು. ಸೈಡ್ ಪೂರ ಎಣ್ಣೆ ಬುಡ್ರೆ ಸ್ಟಾರ್ಟ್ ಆಂಡ ಒಂದು ಬೆಯ್ಯೊಂದು ಬತ್ತಣಂದು ಲೆಕ್ಕ. ಇತ್ತೆ ನಮ್ಮ ನೆಕ್ ದೆತ್ತಿತ್ತಿನ ತಾರಾಯ್ದ ಪೇರು ಒಂಜಿ 2 ಲೋಟೆ ಆವು ತಾರಾಯ್ದ ಪೇರು ಅವೆನ್ ಶೋಕು ಬೆರವೊಡು. 2 ಲೋಟೆದಾತ್ ತಾರಾಯ್ದ ಪೇರು, ಎಲ್ಯ ತಾರಾಯಿ ಆಂಡ ಒಂಜಿ ತಾರಾಯಿ, ಮಲ್ಲ ತಾರಾಯಿ ಆಂಡ ಒಂಜಿ ಗಡಿತ ಪೇರು. ಉಂದೆಲ್ಲ ಬೆರದು ಮುಚ್ಚಲ ಮುಚ್ಚಿದು ದೀಕ. ತುಲೆತೆ ಒಂದು ಶೋಕು ಕೊದಿ ಬರೋದುಂಡು. ನನ್ನ ಬಾಯ್ಲರ್ ಕೋರಿನ ಜಾಸ್ತಿ ಬೇಯ್ಪಂಡಲ ಎಡ್ಡೆ ಆಪುಜಿ ಕಜಿಪು. ಒಂಜಿ ಹದೋಟು ಬೇಯ್ಪವೊಡು, ನಮ್ಮ ಮಸ್ತ್ ಬೇಯ್ಪಂಡ ಕಜಿಪು ಟೇಸ್ಟ್ ಆಪುಜಿ. ಈತ ತುಲೆ ಒಂದು ಯಾನೊಂಜಿ ಪೀಸ್ ದೆತ್ತುಯೆ ಶೋಕು ಬೇಯ್ದುಂಡ್ಲ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ ಇತ್ತೆ. ನೆಕ್ ಇತ್ತೆ ನಮ ತುಲೆ ಇತ್ತೆ ತುಲೆ ಎಂಚಾತುಂಡು ಕೋರಿದ ನಮ್ಮ ಗಸಿ ಬಾಯ್ಲರ್ ಕೋರಿದ. ಉಂದು ಮಸ್ತ್ ದಪ್ಪಲ ಇಜ್ಜಿ ಅಂಚನೆ ಮಸ್ತ್ ತೆಳುಲ ಇಜ್ಜಿ, ಮೀಡಿಯಂ ದಪ್ಪ ಉಂಡು. ನೆಕ್ ಇತ್ತೆ ಮುಲ್ಪ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡಿಯೆ. ಘಮ ಅಂತೂ ಮಸ್ತ್ ಶೋಕಾದ್ ಬರೊಂದುಂಡು, ಅಂಚನೆ ರುಚಿಲ ಸೂಪರ್ ಆದುಂಡು. ನಿಗುಲು ಖಂಡಿತ ಇಂಚ ಟ್ರೈ ಮಲ್ಪುಲೆ ಬೊಕ ಎಂಚಾತುಂಡು ಎಂಕ್ ಕಮೆಂಟ್ ಮೂಲಕ ನಿಗುಲ್ನ ಅಭಿಪ್ರಾಯನ್ ಪನ್ಲೆ. ನಮ್ಮ 1.5 ಕೆಜಿ ಬಾಯ್ಲರ್ ಕೋರಿದ ಒಂಜಿ ಗಸಿ ಬಾರಿ ಶೋಕಾದ್ ಪೋಯಿದುಂಡು. ಇಡ್ಲಿದೊಟ್ಟಿಗೆ ಅಂತೂ ಸೂಪರ್ ಕಾಂಬಿನೇಷನ್. ಏರಾಂಡ ಬಿನ್ನೆರ್ ಬತ್ತಿನ ಖಂಡಿತ ಇಂಚ ಮಲ್ಪುಲೆ, ನಿಗಲೆನ್ ಖಂಡಿತ ಅಗುಲು ಪುಗರ್ವೆರ್, ಮಸ್ತ್ ಶೋಕಾಪುಂಡು. ನಿಗಲಿಗ್ ಇಷ್ಟ ಆನಂದೆನ್ವೆ ಕಡೆ ಮುಟ ತೂಯಿನೈಕ್ ಮಸ್ತ್ ಧನ್ಯವಾದ. ನಮ್ಮ ಫೇಸ್ಬುಕ್ ಪೇಜ್ ನ್ಲ ಫಾಲೋ ಮಲ್ಪರೆ ಮರಪೊರ್ಚಿ. ನನೊರ ಪನೊಂದುಲ್ಲೆ ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ, ಸಪೋರ್ಟ್ ಮಲ್ಪುಲೆ.